ಸ್ಕೂಲ್ ಲೆಕ್ಕರವೈತೆ ಕಜಿ ಪೊಂಜಿ ಖರ್ಚಿಂಡು ಚೂರು ಒಂಜಿ ಹಿಂದಿ ಬ್ಲಾಗ್ ಮನ್ಪೊಡುಂದುಲ್ಲೆ. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ಇತ್ತೆ ತುಲಿ ಕತ್ತಲೆ 7 ಗಂಟೆ 7 ಆತಿಜಿ ಅಂಡಲ ಬರ್ಸ ಬರೊಂದುಂಡು ಬೊಕ್ಕ ಕತ್ತಲೆಲ್ಲ ಬೇಗ ಎಲೆಕೊಂಡು ಬರ್ಸೆಲ್ಲ ಬರೋಂದುಂಡತೆ ಬೊಕ್ಕ ಇತ್ತೆ ಕತ್ತಲೆಲ್ಲ ಬೇಗ ಆಪುಂಡು ಅಂಚ ಬೊಕ್ಕ ದಾದ ಪಂಡ ಎನ್ನ ಸಬ್ಸ್ಕ್ರೈಬ್ ತುಲೆ 900 ಜಾಸ್ತಿ ಆವೊಂದುಂಡು 1K ಮುಟ್ಟ ಆವೊಂದುಂಡು. ಸೊ ಹಿಂಗಂತೆ ಖುಷಿ ಆವೊಂದುಂಡು ವೀಡಿಯೋ ಮನ್ಪರೆ ಅಂಚ ನನ್ನ ಹೊಸ ವೀಡಿಯೋ ಪೂರ ಟ್ರೈ ಮನ್ಪುಗ ಅಂದುಲ್ಲೆ ಈಗಲೇ ಪನ್ಪೆ ಎಂಚ ವೀಡಿಯೋ ಪೂರ ಮನ್ಪುವೆ ಅಂದು ಇತ್ತೆ ಡ್ಯೂಟಿ ಇರ್ದು ಬತ್ತದು ಚಾ ಪೂರ ಅಂಡು ಚಾ ಪಡ್ದು ಟಾಮಿನ್ ಬುಡ್ದು ಇತ್ತೆ ಉಲಾಯಿ ಕಜಿಪು ಬೆಚ್ಚಾರ್ದು ಇತ್ತೆ ಬೊಕ್ಕ ಬೆಚ್ಚ ನೀರ್ದಿತ್ತೆ ಅಂಚ ತುಕ ಕಜಿಪು ಬೆಚ್ಚಾರ್ದಿಯೆ ಸ್ಲಿಮ್ ಉಡ್ದಿಯೆ ನಾ ಇಜ್ಜ ಅಂದು ಗೊತ್ತುಜಿ ಫೋಟೋ ಆಂಡತ್ತ ಏನು ಸ್ಲಿಮ್ ಉಡ್ದೀತುಜಿ ಇತ್ತೆ ಉಲಾಯಿ ಎಂಚ ಕಜಿಪು ದಾದ ಆತನೊಂದು ಗೊತ್ತುಜಿ ಖರ್ಚಿಜ್ಜಿಂಡ ಯಾವ പോയില്ല പോണ്ട് തേങ്ക നെർപ്പെരാന്ത് ಇಂಚನೆ ದೀಕ ಬೊಕ್ಕ ಆಮ್ಲೆಟ್ ಮನ್ಪರುಂಡು ನೆಟ ಖರ್ಚಿದ್ದಿದ್ದಲ್ಲ ನಾವು ಸೈಡ್ ಚೂರು ರಪ್ಪ ಖರ್ಚಿಡು ಬೊಕ್ಕೊಂದು ಸ್ಟೀಲ್ದದು ನೆಟ ರಪ್ಪ ಖರ್ಚುನು ಎನ್ನ ಮಂಡೆಡಿ ಅಂದು ದೀತ್ ಪೋಪೆ ಅಂಚನೆ ಪಲ ಸ್ಲಿಮ್ ದೀತೆಂದೆ ಮೆಲ್ಲ ದೀತೆಂದೆ ಮಂಡೆಡು ತುನ ಜೋರಿಪ್ಪು ಇಪ್ಪಡ್ ಬೊಕ್ಕ ರೆಡ್ ಆಮ್ಲೆಟ್ ಮನ್ಪು ಕಜಿ ಪೊಂಜಿ ಖರ್ಚಿಂಡು ಚೂರು ಅವು ತದಂತ ಈ ಕಜಿಪು ಪೂರ ಖರ್ಚಿನಾಗ ಒಂಥರ ಇಲ್ಲಿಡು ಖರ್ಚರ ಪೂರ ಬಲ್ಲಿಗೆದೆ ಪೇರು ಪೂರ ಉರ್ಕರೋವಿ ಪೇರು ಖರ್ಚರ ಬಲ್ಲಿ ಅಂಚ ಪೂರ ಪನ್ಪೆರ ಅವು ಪೂರ ಒಂದು ಇನ್ನ ಮೂಢನಂಬಿಕೆಗಳು. ಸೊ ಇತ್ತೆ ನಾನು ಫ್ರೆಶ್ ಅಪ್ ಆರೈತದಾಗಿ ಕುಂಟು ಉಂಡ ಅಂತೂ ಓಡು ಮಷಿನ್ ಪಾಡ್ರೆ. ಸೊ ಬೊಕ್ಕ ಪಂಡತೆ ನಾನು ವೆರೈಟಿ ಲಾಗ್ ಮನ್ಪು ವೆರೈಟಿ ಅತ್ತ ನಾರ್ಮಲ್ ಮಾತೆರ್ಲ ಲಾಗಸ್ನಕ್ಲು ಮನ್ಪುನಾನೆ ಯಾನ್ಲ ಇಂಚ ಡೈಲಿ ಲಾಗ್ ಕಾಂಡೆರ್ದು ಬಯ್ಯ ಮುಟ್ಟ ದಾದ ಮನ್ಪುವೆ ಅವು ಬೊಕ್ಕೊಂಚಿ ಉಂಡು ಯಾನೊಂಜಿ ಹಿಂದಿ ಬ್ಲಾಗ್ ಮನ್ಪೊಡುಂದುಲ್ಲೆ ಏಪ ಮನ್ಪೆ ಗೊತ್ತಿಜ್ಜಿ ಇಂಕ ಪುರ್ಸೊತ್ತು ಪಂಡ ಆ ಟೈಮು ಬರೋಡು ಅಪಗ ಪಂಡ ಒಂಜಿ ಸಿಚುವೇಶನ್ ಇತ್ತೆ ಒಂದು ವೀಡಿಯೋ ಮಂತೆ ಎಂಚ ಪಂಡ ಮನ್ಪುಗ ಸಡನ್ ಮಂಡೆ ಪ್ಲ್ಯಾನ್ ಅಂಡ ಮನ್ಪುಗ ಅಂದಂಡ ಬೊಕ್ಕ ಮನ್ಪುನೆ ಅಂಚ ಬೊಕ್ಕ ಕೆಲವರ ಪ್ಲ್ಯಾನ್ ಇಪ್ಪುಜಿ ತಿನ್ನೋಲ್ಲ ದಾದ ಮನ್ಪು ಆಲೋಚನೆ ಮನ್ಪಂದಿಪ್ಪೆ ಅಂಚ ಹಿಂದಿಡ್ ಡೈಲಾಗ್ ಮನ್ಪೊಡೊಂದು ಪಂಡ ಜೋ ಬರ್ಸ ಬರೋನು ಉಂಡಿಕ್ಲಿ ಕೇಂಡ ಇಜ್ಜ ಹಿಂದಿಡ್ ಡೈಲಾಗ್ ಮನ್ಪೊಡೊಂದು ಎಂದೆ ಪಂಡ ಎನ್ನ ಫ್ರೆಂಡ್ಸ್ ನಕಲ್ ಪೂರ ಹಿಂದಿದಕಲು ಆಲ್ಮೋಸ್ಟ್ ಯಾನ್ ಪಂಡ ಯಾನ್ ಕಲ್ದಿನಿ ಮೂಲತ್ತಿ ಯಾನ್ ಹಾಸ್ಟೆಲ್ ದಿತ್ತೆ ಅಲ್ಪ ದಕಲ್ ಪೂರ ಹಿಂದಿ ಅಕ್ಲೆಗ್ ತುಳು ಬರ್ತಿಜಿ ಅಕ್ಲೆ ಕನ್ನಡಲ ಅರ್ಥ ಆಪುಜಿ ಅಂಚ ಅಕ್ಲೆ ಎನ್ನ ಲಾಗ್ ಸಬ್ಸ್ಕ್ರೈಬ್ ಮಂದೆರು ಫ್ರೆಂಡ್ಸ್ ಸಪೋರ್ಟ್ ಮಾಡ್ತಾರೆ ಎಂಚ. ಸೊ ಅಕ್ಲೆಗೋಸ್ಕರ ಯಾನ್ ಪಂತೆ ಯಾನ್ ನಿಕ್ಲೆಗೋಸ್ಕರ ಒಂಜಿ ಹಿಂದಿ ಲಾಗ್ ಮನ್ಪುವೆ ಅಂದು ಸೊ ತೂಡೆ ಎಂಗೆ ಪಾಂಡಲ ಒಂಜಿ ದಿನ ಹಿಂದಿ ಲಾಗ್ ಮನ್ಪೊಡೆ ಒಕ್ಕೊಂಜಿ ಉಂದೆ ಡೈಲಿ ಲಾಗು ಅಂಚ ಪೂರ ಪಾಡ್ಗ ಅಂದೆನ್ನೆ ಅಂಚ ಸಬ್ಸ್ಕ್ರೈಬರ್ ಜಾಸ್ತಿ ಅನ್ನಾಗ ನಮ್ಮಲ ಅಂತ ಇಂಪ್ರೂವ್ ಆವಡತೆ ಇಂಚನೆ ಪಂಡ ತೂಕ ಇಂಪ್ರೂವ್ ಆಕ ಏತ್ ನಮ್ಮ ಕೈಟ ಆಪುಂಡು ಆತ ಮನ್ಪೊಡ ಆಪುಂಡು ಅಂಚ ಸರಿ ನಾನು ಫ್ರೆಶ್ ಅಪ್ ಆದ್ ಬರ್ಪೆ ಆಯ್ ഒരു മോൾജെ ಇದೆ ಬರ್ತಾದೆ ಪೂರ ಚಂಡಿ ಆಪುಂಡು. ಓ చెప్పైట్ గోనిట్ చెప్ ಓಯ್ ಲಕ್ ಹೋಯ್ ಉಲ್ಲೈ ಮೀನು ನನ್ನ ಫ್ರೆಂಡ್ ಅವರ ಅಂಕಲ್ ಒಬ್ಬರು ಇದ್ದಾರೆ ಸೈಕಾಲಜಿಸ್ಟ್ ಈ ತರ ಪೇಷಂಟ್ ಗೆ ಅವರು ಸ್ಪೆಷಲಿಸ್ಟ್ ಅವ್ರನ್ನ ನಾನು ಕರೆಸ್ತೀನಿ. ಲಕ್ ಪೈ ಹೋಯ್ ಉಲ್ಲೈ
ulai boy mi jeppare so kap boy ಆಮ್ಲೆಟ್ on pot boy boy ಆಮ್ಲೆಟ್ on pot ಚಲಿ ಕಣ್ಣು ಮುಚ್ಚಿ ಮ್ಯಾ నీకు తూతు జరత ఇంక ಸ್ಪ್ಯಾಕ್ಸ್ ಉಂಡು ಸ್ಪ್ಯಾಕ್ಸ್ ಇಂಚ ದೂರ ಮಸ್ತ್ ದೂರದ ಪೂರ ತೂಜಿ ಕ್ಲಿಯರ್ ಅದು ಅಂಚ ದೂರ ಹೊಡಿಯರ್ಲ ಇಂಕ ಹಾಯ್ ಮನ್ಪರೆ ಪೋಚಿ ಇಂಕ ದಾದ ಗೊತ್ತಾಂದು ಕೈತಲ್ದ ಪೂರ ಸರಿ ತೋಜುಂಡು ದೂರದೃಷ್ಟಿ ಅಂಚ ಟಿವಿ ತೂನಾಗ ದೀಪೆ ಅಂಚ ಐತೆ ಆಮ್ಲೆಟ್ ಮನ್ಪುಗ ದಸ್ನ ಒರ ಕುಲ್ಲುಂಡತೆ ಬೊಕ್ಕಲ ಅಕ್ಕರೆ ಮನಸ್ಸಿಜ್ಜಿ ಅಂಚ ಒರ ಬೇಲೆ ಪೂರ ಮಂತದ್ದು ಬೊಕ್ಕ ಕುಲ್ಲು ನಾನು ಒಂದು ಆಮ್ಲೆಟ್ ಮನ್ಪರೆ ನಾವು ಬೆಚ್ಚ ಬೆಚ್ಚನೆ ತಿಂದ್ರೆ ಶೋಕತೆ ಅವು ಮಂತ್ ದೀಂದ ಎಡ್ಡ ಹಪ್ಸಿ ಅಂಚ ತುಕ ರಪ್ಪ ಮನ್ಪುಗ ಕಡಿಯಾಂಡ್ ನನ್ನ ಮೈಪುಗ ಕಾಯಾಡು ನನ್ನ ಕಚ್ಪುದ ಲೆಕ್ಕ ಖರ್ಚುನ್ ಬಿಡ್ಚಿ ಅಂಚ ಆಮ್ಲೆಟ್ ಆದ ನನ್ನ ಉನ್ಪಿನಿ ಕುಡೋರ್ತಿ ಬತ್ತಲು ಮಲೆಗ್ ಬಾಲೆ ಉಂಡು ಅವಳುಂಡು ಮಾವಿನಲ್ತ ಬರ್ಪುಂಡಿಡೆ ಆಂಡ್ ರೆಡಿ ಆಂಡ್ ಆಮ್ಲೆಟ್ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಇಲ್ಲೇ ಕಾಂಡಾಂಡ್ ಮಸ್ತ್ ಚಳಿ ಉಂಡು ಕೋಡೆ ಬರ್ಸಬೇಕು ಮತ್ತೆ ಅಂಚ ಮತ್ತೆ ನಾನು ಸ್ಕೂಲ್ ಲೆಕ್ಕರ ಇದೆ ಕಾಡೆಲ್ಲ ಹಾಕೋದು ಹೊರ ಆಂಡು ಗಂಜಿ ಇಂದು ಗಂಜಿ ಬೇಯರ್ದಿದೆ ಅಂಚ ಇತ್ತು ಟಾಮಿನ್ ಪತ್ತೊಂದು ಬತ್ತೆ ಅಂಚ ಚಾದಿತ್ತೆ ಚಾ ಕೊದ್ಯೋಡು ಅಡ ನೆಕ್ಸ್ಟ್ ವಿಡಿಯೋ ಓದುವೆರ ಪಾಡ್ರೆ ಅಂತ ಗೊತ್ತುಜ್ಜಿ ಅದು ತುಂಬೆ ನಾನು ಚೌತಿದ ಗಮ್ಮತ್ತು ವಿಡಿಯೋದಲ್ಲ ಮಂದಿಜ್ಜಿ ನಾನು ಸೇಮಿಗೆದ ಪಾಯಸ ಮದ್ದಿತ್ತೆ ಮಸ್ತ್ ಶೋಕ ಆದಿತ್ತೇನು ಮಾತ್ರ ಪಾಯಸದ ರೆಸಿಪಿ ಮಂದೆ ಐನು ಎಡಿಟ್ ಮಾಡ್ತಾರೆ ಕೊಡ್ಸುತ್ತಿಜ್ಜಿ ನನಗ ಐನೊಂಜಿ ಎಡಿಟ್ ಮಾಡ್ತಾ ಪಾಡುವೆ ಒಕ್ಕ ಒಂದುವೆ ನನೊಂಜಿ ಪಾರ್ಟ್ ಉಂಡು ಚೌತಿದ ವಿಡಿಯೋ ಈ ಸರಿ ಯಾನ್ ನೆನಪಂದೆ ಪೋಯಿನಿ ಚೌತಿಗೆ ಅಷ್ಟೇ ಮಿದಲ್ಲ ಪಾಡ್ದೆ ಅಂಚ ಪುರ ಚಾದೀದು ಬೊಕೊಂಜಿ ಕಚ್ಪಾವಡು ರಪ್ಪ ಗಂಟೆ 7 ಬತ್ತುಂಡು 2 ಗಂಟೆ ಬಸ್ ಪಿದಾಡ್ದು ಪೋಡು ಕಂಡೆ ಮಕ್ಕಳನ್ನ ಇತ್ತು ನಾನು ಪುಚ್ಚದಲ್ಲ ಟಾಮಿದಲ್ಲ ಕುರೆಪ್ನಕ್ಕೆ ಏನೊಂದಿಚ್ಚಿ ಬುಡ ಒಂದು ತಿಂಡಿ ಪಾಡ್ರೆ ಕಂಡೆ ಚಾ ಕೊಟ್ಟಿಡು ಕಣ್ಣ ಚಂದ ಬೇಲಿಲ್ಲ ಹಾಳಿಲ್ಲ ಹೋಗಿದೆ ಚಾಡು ಸೂಪುತ್ತದು ಪೋತೆ ಕಡೆ ಎನ್ನ ಪಿರಾಡೆ ಬೇಯ್ತು ತುಳಿ ಸೂಟುಲೆ ಇನ್ನೊಂಜಿ ಕಾಂಡೆದ ಮಲ್ಲ ರಾಮಾಯಣ ಬೇಲೆ ಪೊತ್ತುಜಿ ಅವು ಎಂಕಲ್ನ ಕಣಕ್ಕಲ ಖಾಲಿ ಆತನ ಬಿತ್ತೆ ಚಂಡಿ ಕನಕ ಅಂಚ ಪೊತ್ತರ್ನೆಗೆ ಎಂಜಿ ಕುಕ್ಕರ್ಡ್ ಬೇಯ್ಪ ಉಪ್ಪು ಆಂಡಲ ಇನ್ನೊಂಚೂರು ಬೆಚ್ಚ ನೀರು ಪಾಡೋಡು ಹಾಪುನು ಉಪ್ಪು ಕುಕ್ಕರ್ಡ್ ಬೇಯ್ತಿ ನಾವು ಅಡೆಗೆ ಗಂಜಿ ಹಾಪು ಐಕ್ ತುಲೆ ಕಜಿಪುಗು ಎಣ್ಣೆ ದಿಯೆ ಕಜಿಪು ಉಪ್ಪಡಚ್ಚಿರು ಒಂದು ಉಪ್ಪಡಚ್ಚಿರು ಕೊಡೆ ನೀಡು ಪಾಡ್ದು ದಿತ್ತೆ
ಸೊ ಅವು ಈ ಥರ ಮನ್ಪೋಡು ಲೇಟ್ ಆಂಡು ಆಲ್ರೆಡಿ. ಉಪ್ಪಡಚ್ಚಿರಿಗೆ ಎಣ್ಣೆಗೆ ಉಪ್ಪಡಚ್ಚಿರು ಪಾಡ್ದು ಫ್ರೈ ಮಂತುಂಡಲ್ಲ ಶೋಕ್ ಹಾಕೊಂಡು ಆ ಉಪ್ಪಡಚ್ಚಿರು ಅಂತ ಗಟ್ಟಿ ಗಟ್ಟಿ ಹಾಕೊಂಡು ಬೊಕ್ಕ ಅರೆಪ್ಪುಗೆ ಉಪ್ಪಡಚ್ಚಿರ ಅರೆಪ್ಪು ಕೊದ್ದಿದಾಯ ಬೊಕ್ಕ ಪಾಂಡಲ ಹಾಕೊಂಡು ಸೊ ಒಂದಿತ್ತ ಕೊದ್ದಿ ಬೊಕ್ಕ ಯಾನ ಉಪ್ಪಡಚ್ಚಿರು ಪಾಡುವೆ ಒಂದಿತ್ತ ಇಂಕ್ ನಲ್ಲ ಬೇಲುಂಡು ಬಾಜಂದಿಕ್ಕುನ ಪೂರ ಮಸ್ತ್ ಲೇಟ್ ಆಂಡ್. ಸೊ ಯಾನ್ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪಲೇ.